नमस्ते ಎಂಚಲರ್ ಮಾತೆಲ್ಲ ಇಂಕ್ಲತೆ ನನ್ನ ಮಮ್ಮಿನಿ ಲಕ್ಕಿದಾಡ್ದೆ ಈ ವಿಡಿಯೋ ಫುಲ್ ತೂಲೆ ಚೆಕ್ ಮಾಡ್ಬಿ ಓಲೋ ಎನ್ನ ಊರು ಬಂದು ನಿಕ್ಲಿಗೆ ಗೊತ್ತಾಗ್ಬಿಟ್ಟು ಇತ್ತೆ ಜಸ್ಟ್ ಬಿದಾಡ್ನಿ ಆತೆ 6 o'clock ನಮ್ಮನ್ನ ಊರಿಗೆ ರೀಚ್ ಆನಾಗ ಜಸ್ಟ್ ಚೆಕ್ ಮಾಡ್ಬಿ ಯಾನು ಹೊಲ್ತ ಅಲ್ಲಿ ಬಂದು ನಿಕ್ಲಿಗೆ ಗೊತ್ತಾಗ್ಬಿಟ್ಟು ಈ ವಿಡಿಯೋ ತೋಂಡ ಓಕೆ ಬಾರಿ ಕುಸ್ತಿ ಅಪ್ಪ ಮುತ್ತುಲೆ ನಮ್ಮನ ಮಗನ ಪೋಕ್ರಿ ದಾದ ಮಂತ್ ಪಾಡ್ದೆ ನಟ್ಟಗ ಒಂಚು ಕುಲ್ಲರ್ ಎಲ್ಲ ಗೊತ್ತಿಚ್ಚೆ Materce, koper. Stop. फ्रेंच फ्राइज के तो पिन बच्चा पल्ले ಎಂಜಲ್ಲರ ಎಂಕ್ಲನ ಊರು ಓಪನ್ ನಿಕ್ಲಾಗಿತ್ತು ಆಲ್ಮೋಸ್ಟ್ ಗೊತ್ತಾದಿತ್ತು ಎಂಕ್ಲತ್ತೆ ಪುತ್ತೂರ್ದು ದಾಟದಿತ್ತೆ ಕಾವು ಬತ್ತ ನನಗೆ ಕಾವ್ದು ಚೂರು ದುಂಪೋಡು ಎಂಕ್ಲನ ಊರಿಗೂ ಒಂದು ಈಶ್ವರ ಮಂಗಿಲ ಬೊಕ್ಕ ಕಾವ್ದ ಮಿಡ್ಲಡ್ ಬರ್ಕೊಂಡು ನಮ್ಮನ ಊರು ತುಳುನಾಡು ಸ್ಟಾರ್ಟ್ ಆಪಿನ ಹಿಡ್ದು ಇಂಕ ಸ್ಟಾರ್ಟ್ ಮಂದ ಇತ್ತೆ ಆಲ್ಮೋಸ್ಟ್ ತುಳುನಾಡು ಎಂಡ್ ಆನಾಗ ಎನ್ನ ಊರು ಬರ್ತಾರೆ ಕಾವು ಬಂದೆ ಎನ್ನ ಊರು ಓಕೆ ಬೊಕ್ಕ ಪಾಡುವೆ ಮಸ್ತ್ ವಿಡಿಯೋಸ್ ಮತ್ತೆ ನಂಜಿ ಊರಿಗೆ ಬೈದೆ ನಮ್ಮ ಚಿನ್ನ ಬಾಬು ಚೂಲೆ ಕಿಚಿ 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 ಚಿನ್ನ ಚಿನ್ನ ಬಂಗಾರ ಬಾಬು ಕಾರು ತುಂಡು ಬಾಬುನ ಅಯ್ಯೋ ಮುಲ್ಲ ಚಿನ್ನ ಬಾಬುನ ತೋಜಲೆತ್ತುಲೆ ನಮ್ಮನ ಪುಲ್ಲದ ತ್ರಿಷಿಕಾ ತ್ರಿಷಿಕಾ ಅದೇ ಸೀತಾ ಬಾಬು ಸೀತಾ ಬಾಬು ಅತ್ತ ತ್ರಿಷಿಕಾ ತ್ರಿಷಿಕಾ ಸೀತಾ ಬಾಲೆ ಆಯ್ತು ಟಿಕ್ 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 ತ್ರಿಷಿಕಾ ಆಲ್ತುಲೆ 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 ಕುಕಿ ಬೋಡ ಒಂದು ತಂಗಿ ಬೋಡ ಆಯಪ್ಪಣ್ಣ ಬಾಬುಗು ಇಂಚಪುರ ಮನ್ಪರ ಬಲ್ಲಿ ಚಾಮಿ ಅತ್ತ ಬಾಬು ಹಾಂ ಬಾಬುಗೆ ಬೋಡ
ತಂಗಿ ಬೇಡ ಆ ಕಡೆ ಕಲ್ತೋನಿ ಒಂದು ಉಪದ್ರ ಅನ್ಕೊಂಡೆ ನಾನು ದೇವರಡಕ್ಕೆ ನಾನೇ ಕ್ಯೂಟಿ ಓಬ ಓಬ ಇತ್ತ ಒಂಜಿ ಕೊರೆ ತುಂಡ ಓಯ್ ದಾದ ಪುದರಿಂದ ಪುದರ್ ದೀತಿಜಿ ನಿಕ್ ಏಕೆ ಒಂದು ಪಸ ಬಾಬು ಏರಂದು ಏರಂದು ಲಜ್ಜೆ ವಿಷಯ ಗರ್ಲ್ ಫ್ರೆಂಡ್ ಇತ್ತು ಅದಾದ ಇತ್ತು ಪಲ್ಲ ಎಂಗ್ಳು ಫುಲ್ ಸಪೋರ್ಟ್ ಮನ್ಪ ಅಂಚದಾದ ಇಜ್ಜಿ ತಮ್ಮನ ಪನಿಯ ತಮ್ಮ